ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಬೊಕ್ಕ ಇಂಚೊಲ್ಲರ್ ಮಾತೆರ್ಲ ಯಾಲ್ನ ಸೌಖ್ಯ ಇನ್ನೀತೆ ಶನಿವಾರ ಲಾಸ್ಟ್ ಸೋನ ಸಂಕ್ರಾಂತಿ ಶನಿವಾರ ಅಂಚ ಮುಲ್ಪನೆ ಎಂಕನ ಇಲ್ಲ ಕೈತಲೆ ಇಲ್ಲ ಬಂಡ ಬಚ್ಪೆಡು ಕಿನ್ನಿ ಪದವಾಡು ಕೊರಗಜ್ಜನ ಕಟ್ಟೆ ಉಂಡು ಅಡೆ ಪೋಡು ಬಂದಿಲ್ಲ ಅಂಚ ಯಾಲ್ನ ಆಂಟಿಲ ಪೋಪಿನಿ ಮತ್ತೆ ಪೋದು ಬೊಕ್ಕ ಬತ್ತದ ಕಲ ಪಾತೆರ್ಲೆ ಬಿಸ್ಕಿಟ್ ಅಂತೀನಿ ಇದು ಎಲ್ಲಿ ಇದು ನಾನೇ ಇಟ್ಟಿಪ್ಪು 5 ರೂಪಾಯಿ ಬಿಸ್ಕಿಟ್ ಬರಬೇಕು ಇದೇ ಮಣ್ಣ ಹಾಗೆ ಜನ ಕಟ್ಟೆ ಬಾಜಿಯಲ್ಲಿ ಕೊಡ್ತು ಬರಕ್ಕೆ ಸಂಬಳ ಮಗನೇ ಕಾಪಿಟ್ಟಿದ್ದಾನೆ ಲೆಟ್ಸ್ ಹೋಗ್ಕೊಂಡು ಬರ್ಡ್ಸ್ ಮಾತ ಲೆಟ್ಸ್ ಹೋಗ್ಕೊಂಡು ಬರ್ಡ್ಸ್ $. ಬರ್ಮಾ ಬಜಾರ್ಗೆ ಬತ್ತಾ ಅಂದು ಮತ್ತು ತೂಕ ಆಫರ್ ಇಲ್ಲ ವಾ ಮತ್ತು ಸೊಪ್ಪು ನಿಕ್ಕೇತು ರೇಟ್ ಮಾಡಿದ್ದಾರೆ ನಿಕ್ಕೇತು ಒಂದು ಪೀಸಿಗೆ 150ಗೆ ಎಷ್ಟು ಕಾಸ್ಟ್ ಉಂಟು ನೀವು ಆನ್ಲೈನ್ ಮಾತ್ರ ಕಮ್ಮಿ ತೆಕ್ಕೊಳ್ಳೋದಿಲ್ಲ ಮೂರು ಭಯಂಕರ ರೇಟ್ ಉಂಟು 110 ಸೋಕುಂಡತೆ ಗೊತ್ತಿಗ ಡೆಕೋರೇಟ್ ಐಟಮ್ ಮತ್ತು ಉಂಡತೆ ಶೋಕ್ ಉಂಡು ಡೆಕೋರೇಟ್ ಐಟಮ್ ಮತ್ತು ಕಾಸ್ಟ್ಲಿ ಮಾತ್ರ ಭಯಂಕರ
ದೊಂಜಿ ಅಂತ ದಿನ ಆಂಟಿ ಇತ್ತೆ ಶೋ ಪೀಸ್ ಲಕ್ಕ ದೀತೆ ಸೋಕೆ ಸುಡು ದಾಯಿಗೆ ಅಂದಿಜ್ಜಿ ಭಾರಿ ಸೋಕ್ ತೋಜಂತ ಹೌದಾ ಅದಕ್ಕೆ ಇದ್ದೀನಿ ಯಾನ್ ಕಾರಿಂಜಿ ಶೋ ಪೀಸ್ ಏತ್ ಕೊಟ್ಟೆ? ನೂತ ಬತ್ತು ಓಲು ಉರುವ ಮಾರಿಗುಡಿ ದೇವಸ್ಥಾನ ಪೋನಾಗ ಚಾದಿ ಅರದೆ ಏತಿಗೆ ಎಷ್ಟು ಅದಕ್ಕೆ ಇದು ಕಂಚುನ ಆಂಟಿ ಇದು ನಾನ್ ಸ್ಟಿಕ್ ಹತ್ತು ಇದು ನಮ್ಮ ಇಂಚ ಕೋಟಿಂಗ್ ಹತ್ತು ನಾನ್ ಸ್ಟಿಕ್ ಹತ್ತು ಜೋಜೋಡು ಬಕ್ಕ ಗೊತ್ತು ಜಂಕ್ ಎಷ್ಟು ಅದಕ್ಕೆ ಸೇಮ್ ರೇಟ್ 120 ಎಲ್ಲದಕ್ಕೂ ಕಂಚು ಜವು ಮತ ಆ ಪಾಲಿಶ್ ಬೋರವಲ್ಲೇ ಉಂಟು ಮಗಪುಲಿ ಚಿಕ್ಕಮ್ಮ ಮಗಪುಲಿ ಇಲ್ಲಡ ಒಂಜಿ ಇತ್ತುಂಡು ಇಲ್ಲ ಏನ ಪಾಪಾಟ್ ಹಿಂದಿಯಾ ಆಪ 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 ಸಾರಿ ಆಪ ಇಂಚು ಮನೆ ಓಡಿತ್ತು ಇದು ಎಲ್ಲಿ ಉಂಟು ಮತ್ತೆ ಅನ್ನಿಟ್ಟು ಒಂದು ಸೇರಿ ತನಕ 10 ಒಂದು ಸೇರ್ದ 10 ಒಂದು ಸೇರ ಇಕ್ಕು ಮತ್ತೆ ನೂತಿರು ಚೊಕ್ಕನು ಚಪ್ಪಲ್ ಮತ್ತೆ ಸೋಕುಂಡದೆ ಪಾಪ ಮಂಜುಂಡು ಒಂಜಿ ಕೆಂಪುದ ಬನ್ನಿ ಸೊಕ್ ಸೊಕ್ಕುಂಡದೆ ಎಂಕ ಮುಲ್ಪ ಕುದ್ದೆ ಹರ್ಪುನ ಆಂಟಿ ನೆಟ್ಟಿದ್ದ ಮತ್ತೆ ಯಾನ್ ಹೈಟ್ ಅದೇ ಶಾರ್ಟ್ ಬರ್ತದೆ ಬನಿಯನ್ ಮತ್ತೆ ಶೋಕು ಅಂತ ಪಾಪಲಿ ಸರ್ದಿ ಉಪ್ಪುನಿದೆ ಬರ್ಬೋಗ್ರು ಪೂರ ಗ್ಲಾಸ್ ಐಟಮ್ ಮತ್ತೆ ಒಂದು ಎದ್ದಿನ ಒಳ್ಳೆ ಮುಖ ಸುಕ್ ಸುಕ್ ಡ್ರೆಸ್ ಉಂಡು ಜೋಕುಂಡು ಮತ ಚಪ್ಪಲ್ಸ್ ಮತ್ತೆ ಬರ್ತೀನಿ ಗಂಟೆ ತಾಡಿ 2:30 ಆಂಡೈತೆ ಅಲ್ತಿಡ್ದು ಶನೇಶ್ವರ ದೇವಸ್ಥಾನಗ್ಲ ಪೋದು ಬತ್ತ ಡ್ರೆಸ್ ಚೇಂಜ್ ಮಾಡ್ತದೆ ಕುಳ್ಳಿನಿ ಮಾತ್ರ ನಾವು ಅದು ನೆಕ್ ಕೊರಗಜ್ಜನ ಕಟ್ಟೆಗೆ ಪೋದು ಅಲ್ಪ ಕೈ ಮುಗಿದು ಕಲ್ತಿರ್ದೆ ಇನಿ ಶನಿವಾರತೆ ಅಂಚ ಅಲ್ಪನೆ ಒಂಜಿ ಬಸ್ಸಿಟ್ಟು ಪೋಡು ಅಂತೆ 10 ರೂಪಾಯಿದ ಸಾದಿ ಉಂಡು ಆಟ ಶನೀಶ್ವರಗೆ ಪೋದು ಅಲ್ಪ ಒನಸ ಅಂತದ್ದು ಪೂಜೆ ಅದು ಒನಸ ಅಂತದ್ದು ಇತ್ತೆ ಬತ್ತೀನಿ ಮಾತ್ರ ಅಡೆಗೆ ಒಟ್ರಾಸಿ ಒಂಜಿ ಮಂದೆ ಅಡೆಗೆ ಎಡಿಟ್ ಮಂತದ್ದು ಆ ಬ್ಲಾಗ್ನ ಪಾಡುವೆ ನಿಕ್ಲೆಗ್ ಇಂಟ್ರೆಸ್ಟ್ ಆವಂತ ಎನ್ವೆ ನಾನು ತಿಂಚೆನೆ ನಾನು ಇಂಟ್ರೆಸ್ಟಿಂಗ್ ವೀಡಿಯೋ ಪಾಡ ಟ್ರೈ ಮಂತಂದುಲ್ಲೆ ಕೂಡ ಪ್ಲೀಸ್ ಎನ್ನ ಚಾನಲ್ ಏರ್ ಮತ್ತು ನೀವು ಅದು ತೂವೊಂದುಲ್ಲರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪು ಅಲ್ಪ ತೋಜೊಂದುಂಡತೆ ಇಡೀಟ್ ಅವು ಮೇರ್ನ ವಾಕರ್ ಇತ್ತೆ ಮೇರೆಗಿತ್ತೆ ವಾಕರ್ ನಡಪರಿಜ್ಜಿ ಬಟ್ ಇತ್ತೆ ಪತ್ತೊಂದು ಒಂಚೂರು ಹಾಸ್ಪಿಟಲ್ ಮತ್ತು ಪೋನಾಗ ಐಟೆ ಬಂಗಾಪುಡು ಮೇರೆಂದು ಎರ್ತೊಂದು ಪೋಯರೆ ಇಂಕ್ಲೆಗ್ ಅಂಚ ಆಯ್ನ ವಾಕರ್ ಕಾಣತಂಡು ಐಟ್ ಒಂಚೂರು ಒಂಜರ ಕಾಡು ನಡತಂದು ಹೋಗ್ಬೇರು ಸೊ ಎನ್ನ ಅದಕ್ಕೆ ಪ್ರಸಂಗ ಉಂತವೆ ಅಂಚೆನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಇಂಚೆನೆ ನನಾತಿ ಇಂಟ್ರೆಸ್ಟಿಂಗ್ ವೀಡಿಯೋ ನನೋರ ತಿಕ್ವೆ ಬಾಯ್.